ಹಾಯ್ ಮಾತೆರೆಗ್ಲ ಇನ್ನು ಇಂಕೊಲೊಂಜಿ ಬಾಯ್ಕೆಗ್ ಪೋಂದುಲ್ಲ. ಯಾನ್ ಅಂಚೆನೆ ಚೂರು ಚೂರು ವಿಡಿಯೋ ಆನ್ ಪೊಯ್ ಪೊಯ್ ಬಸ್ ಉಂಡು ಪೋಯರೆ ಅಂಚ ಬಸ್ ಇಟ್ಟು ಪೋಂದುಲ್ಲ. ಬಸ್ ಉಂಡಿಗೆ ಅಲ್ಲಿ ಪೋಂದುದುಳಿಗೆ ಆಯ್ಕೆ ಪೂರ ಬಿದಳದುಲ್ಲೇರಿತ್ತೆ ಬಸ್ ತಡೆ ಪೋಂದುಲ್ಲ. ದೊಂಬು ಮಸ್ತ್ ದೊಂಬು ಉಂಡು ಬಸ್ ಉಂತುದುಂಡು ಅಂಚೆಂಕುಲು ಬಸ್ ತಡೆ ಬರೋದಿಲ್ಲ. ಬಸ್ ಕುಲ್ದ ಊರೆಲ್ಲ ವೈದ್ಯರು ಕೆಲವು ಜನ ಮಾತ್ರ ವೈದ್ಯರಿತ್ತೆ ಬಸ್ ಕುಲ್ದ. ಸೀಟ್ ಉಂಟು ಖಂಡಿತವಾಗಿ ಮಾತು ತೆತ್ತದ ಗಾಳಿ ಬರ್ತಿತ್ತು. ಬೇಗ ಬಸ್ ಇಟ್ಕೊಳ್ತೀನಿ ಆಂಡ ಈ ಸಿಕೆಟ್ ಕುಲ್ಲರ ಹಾಪುಜಿ ಮಸ್ತ್ ಬೇಗ ಮಸ್ತ್ ಅನ್ನಲ್ಲ ಸೀಟ್ ಬಿಡ್ದು ಬಾರಿ ಮನಸ್ಸ. அஞ்சு வருடா வரப்புன்னு வரப்பு என்ன சீட்டு போகணும் aku dadana patirudulli dadana vari jagdetunera avi engot alkaletti jagle avi alkaletti jagle Pida dulu.
Iya.
Senin